ಹಾಯ್ ಹಲೋ ನಮಸ್ಕಾರ. ಇನಿ ದೇವಲೋಕ ಯೂಟ್ಯೂಬ್ ಚಾನಲ್ಡ್ ಒಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಯಾನ್ ನಿಕ್ಲಿನೆದುರು ಬರೊಂದುಲ್ಲೆ. ಬಂಟ್ವಾಳ ತಾಲೂಕುದ BC ರೋಡು ಹೃದಯ ಭಾಗ ಆಯಿನಂಚಿನ ಚಂಡಿಕಾ ನಗರಡ್ ನಡಪುನಂಚಿನ ಚಂಡಿಕಾ ಪರಮೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಒಂದು ವಿಶೇಷ ವರದಿನ ಕೊರಿಯರೆ ಯಾನ್ ನಿಕ್ಲನದು ಬರೊಂದುಲ್ಲೆ. ಈ ವರದಿನ ಪೂರ್ತಿಯಾದ ತೂದು ಮಾತೆರ್ಲ ಆಯ್ನಾತ್ ಶೇರ್ ಮಂತದ್ದು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಂತದ್ದು ಸಹಕಾರ ಕೊರಡೊಂದು ವಿನಂತಿ ಮಂತಂದುಲ್ಲೆ. ಇತ್ತೆ ಯಾನ್ ಚಂಡಿಕಾ ಪರಮೇಶ್ವರಿ ದೇವಸ್ಥಾನದ ರಾಜಾಂಗಣಗ್ ಮುಟ್ಟದೆ ಬಾರಿ ಪೊರ್ಲುದ ಒಂಜಿ ಅಲಂಕಾರನ ಮಂತುದು ಅದೇ ರೀತಿಡ್ ಇಂಥ ಹಸಿರುವಾಣಿ ಹೊರಕಾಣಿಕೆಟ್ಲ ಬಾರಿ ಮಲ್ಲ ಸಂಖ್ಯೆಡ್ ಒಂಜಿ ಹಸಿರುವಾಣಿಲ ಒಂಜಿ ಪತ್ತು ದೇವಸ್ಥಾನದ ಒಂಜಿ ಬ್ರಹ್ಮಕಲಶೋತ್ಸವಗ್ ಮಾತ ರೀತಿಡ್ಲ ಸಜ್ಜಾದ್ ತೋಜೊಂದುಂಡು. ಎಲ್ಲಂಜಿ 27ನೇ ತಾರೀಕಿಗೆ ಈ ಒಂಜಿ ಕ್ಷೇತ್ರಡ್ ಬ್ರಹ್ಮಕಲಶ ನಡಪೆರೆಂಡು. ಒಟ್ಟು 5 ದಿನದ ಈ ಒಂಜಿ ಕಾರ್ಯಕ್ರಮಡ್ ಸುಮಾರು 25,000ಲ ಜಾಸ್ತಿ ಜನ ಬತ್ತುದು ಭಾಗವಹಿಸಿನ ಒಂಜಿ ನಿರೀಕ್ಷೆಲ ನಮ್ಮ ಸಮಿತಿದಕುಲು ತೆರಿಪದೆರ್. ಪ್ರವೇಶ ದ್ವಾರದ ಸಮೀಪ ಆಗಮಿಸಬೇಕು ಎನ್ನುವಂತ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಬ್ರಹ್ಮಕಲಶ ಮಹೋತ್ಸವ ಮತ್ತು ಜಾತ್ರಾ ಮಹೋತ್ಸವದ ಈ ಮೊದಲನೇ ದಿನದ ಕಾರ್ಯಕ್ರಮಕ್ಕೆ ಆಗಮಿಸ್ತಾ ಇರುವಂತಹ ತಮ್ಮೆಲ್ಲರಿಗೆ ಆತ್ಮೀಯವಾದಂತಹ ಸ್ವಾಗತವನ್ನು ದೇವರದ ವ್ಯವಸ್ಥಾಪನಾ ಸಮಿತಿ ಮತ್ತು ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪರವಾಗಿ ಬಯಸ್ತಾ ಇದ್ದೇವೆ. ಸಮೃದ್ಧಿಗಳನ್ನು ನೀಡಿ ಅನುಗ್ರಹಿಸಿ ಎನ್ನುವಂತಹ ಹಾರೈಕೆಯೊಂದಿಗೆ ತಮಗೆ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೂ ಶ್ರೀಯುತ ರಾಕೇಶ್ ಪಾಲಿ ಅವರ ಶಕ್ತಿ ನಾಯಕತ್ವದಲ್ಲಿ ದೇವರ ಅದ್ಭುತವಾಗಿ ಭವ್ಯವಾಗಿ ರೂಪುಗೊಂಡಿದೆ. 8 ದಿನಗಳ ಕಾಲ ಬ್ರಹ್ಮಕಲಶ ಮಹೋತ್ಸವ ಜಾತ್ರಾ ಮಹೋತ್ಸವದ ಸಂಭ್ರಮದ ಕಾರ್ಯಕ್ರಮಗಳು ನಡೆಯುತ್ತಿದೆ. ತಾವೆಲ್ಲರೂ ಈ ಎಲ್ಲಾ ದಿನಗಳಲ್ಲೂ ನಮ್ಮೊಂದಿಗೆ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲಿನ ಒಂಜಿ ಸ್ವಾಗತಗ್ ಪೊಂಜೋನಕ್ಲು ಪೂರ್ಣಕುಂಭ ಸ್ವಾಗತನ ಕೊರ್ರೆ ತಯಾರಾದ ಉಂತುದೆರ್. ಕೆಲವೇ ಪೊರ್ತುಡು ಪದ್ಮನಾಭ ತಂತ್ರಿಲು ಈ ಒಂಜಿ ಕ್ಷೇತ್ರಗ್ ಬರಲು ತಂತ್ರಿಲಿನ ಆಗಮನ ಆತಲು ಮತ್ತೆ ತಂತ್ರಿಲಿನ ಪೂರ್ಣಕುಂಭ ಸ್ವಾಗತ ಮೂಲಕ ಕ್ಷೇತ್ರವು ಲಗ್ನಪಟ್ಟಿನ ಕೆಲಸ ನಡೆದಿದೆ.
ಬೇರೆ ಎಲ್ಲ ನಿಮ್ಟ ಅನ್ನದಾನದ ಫುಲ್ಲು ವ್ಯವಸ್ಥೆದ ಒಂಜಿ ಪಾಕಶಾಲೆದ ಜವಾಬ್ದಾರಿ ತಂದಿರು ಉಮೇಶ್ ಗಾಂಧ ಹೇಳಿದ್ದಾರೆ. ಸುಮಾರು ಬ್ರಹ್ಮಕಲಶ ನಮ್ಮೊಟ್ಟಿಗೆ ಸಹಕಾರ ಕೊಡ್ತಾರೆ, ರೆಡ್ಡ ರೀತಿಯ ನಿರ್ವಹಣೆ ಬಂದೇರಿ. ಈ ಸತಿ ಚಂಡಿಕಾ ಪರಮೇಶ್ವರ ದೇವಸ್ಥಾನ BC ರೋಡ್ ಮುಲ್ಪಲ ಒಂಜಿ ಪಾಕಶಾಲೆದ ಜವಾಬ್ದಾರಿಯಿಂದ ತಂದಿರು. ಅಂಚನೆ ನಮ್ಮ ಪಾಕಶಾಲೆ ಕುಂಜನ ಇಪ್ಪತ್ತೆರಡು 28 ಮಟ್ಟ ನಮ್ಮ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಚಂಡಿಕಾ ಪರಮೇಶ್ವರಿ ದೇವಸ್ಥಾನ ಸ್ವಲ್ಪ ನಡಪೆದುಂಡು. 27ನೇ ತಾರೀಕು ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ. ಶ್ರೀ ಚಂಡಿಕಾ ಪರಮೇಶ್ವರಿ ಅಪ್ಪನ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ತೊಂದು ಈ ವಿಡಿಯೋನು ಇಡೀಗೆ ಮುಗಿತಂದುಲ್ಲ. ಮಾತೆರ್ಲ ಈ ಒಂಜಿ ವಿಡಿಯೋನು ತೂಯಿನೇಕ್ ಧನ್ಯವಾದಗಳು. ಅಂಚನೆ ಮಾತೆರ್ಲ ಕಾರ್ಯಕ್ರಮಡ್ ಭಾಗವಹಿಸಲಿ ಪಂದು ಕೇನೊಂದುಲ್ಲ. ಧನ್ಯವಾದಗಳು.